ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಮ್ಮ ಟಿವಿದ ಈ ಕಾರ್ಯಕ್ರಮವನ್ನು ತೂವೊಂದು ಪುನಂಚಿನ ಎನ್ನ ಮಾತ ಮೋಕೆದ ಬಂಧುಲೆಗು ನಿಕ್ಲೆಗು ಕುದ್ರೋಳಿ ಗಣೇಶ್ ಮಲ್ಪುನಂಚಿನ ನಮಸ್ಕಾರ. ಒಂಜಿ ಪಾತೆರೆ ಉಂಡು ಮಹಾಶೇಷಗ್ ಮರಣ ಉಪ್ಪುಗೆ ಆಂಡ ಮಹಾಶೇಷನ ಜಿಡೇಟ್ ಉಪ್ಪುನಂಚಿನ ಮಾಣಿಕ್ಯ ಉಂಡು ತುಲೆ ಐಕ್ ಏಪಲ ಮರಣ ಇಜ್ಜಿ ಪನ್ಪೆನಂಚಿನ ಪಾತೆರನ್ನು ಪನ್ಪಿರು ಅಂಚನೆ ಕಲಾವಿದರ ನಕ್ಲೆಗ್ ಒಂಜತ್ತೊಂಜಿ ದಿನ ಮರಣ ಬರು ಆಂಡ ಒಂಜಿ ಎಡ್ಡೆ ಕಲಾವಿದೆ ಆಯೆ ಬದುಕಡು ಇಜ್ಜಿಂಡಲ ಆಯನ ಚಾತುರ್ಪುನು ಶತಶತಮಾನಗ ಪೊರ್ತುಡು ನೆನಪು ದೀಪಿನಂಚಿನ ಶಕ್ತಿ ಆಯನ ಪ್ರತಿಭೆಗೆ ಉಂಡು. ಅಂಚಿನ ಪ್ರತಿಭೆ ಎತ್ತಿನಂಚಿನ ಏತೋ ಜನ ಪ್ರತಿಭಾವಂತ ಕಲಾವಿದರು ನಮ್ಮ ಸುತ್ತ ಉಲ್ಲೇರು ಅಕ್ಲೇನು ಮಾತ ಒಟ್ಟು ಸೇರಿಸಾದು ಅಕನ ಪ್ರತಿಭೆದ ಪ್ರದರ್ಶನಗೊಂದು ಅವಕಾಶ ಕೊರಪಿನಂಚಿನ ಕಾರ್ಯಕ್ರಮ ಮಲ್ತದನು ಕರ್ನಾಟಕ ಕರಾವಳಿದ ನಾಡಿ ಮಿಡಿತ ಪನ್ಪಿನಂಚಿನ ಮಲ್ಲ ಪುದರ್ ಗೆತ್ತಂದಿನಂಚಿನ ಟಿವಿ ಅವು ನಮ್ಮ ಟಿವಿ ಬಲೆ ತೂಕ ನಮ್ಮ ಟಿವಿದ ಈ ಹೊಸ ಲೇಸ್ ಈ ಹೊಸ ಪಂಥ ಅವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕುರ್ತಿ ನಕ್ಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಬಂದುಲೆ ಈ ಲೇಸದ ಈ ಪಂಥದ ಸವಾಲನಿಗೆ ತಂದು ಈ ವೇದಿಕೆದ ಮಿತ್ತ ಬತ್ತದ ಪ್ರದರ್ಶನ ಕೊರ್ಪಿನಂಚಿನ ಕಲಾ ತಂಡದ ಆ ಪ್ರದರ್ಶನ ಎಂಚೆತ್ತನು ಎಂಚಾವಡು ಐಕ್ ಬೋಡಿತಿನಂಚಿನ ಅಮೂಲ್ಯವಾಯಿನಂಚಿನ ಅಭಿಪ್ರಾಯ ಕೊರ್ಪಿನಂಚಿನ ತೀರ್ಪುಗಾರರ ನಕ್ಲು ಎಂಕಲ ಎದುರುಡುಲೇರು ತುಳು ನಾಟಕ ರಂಗಗು ಹೊಸತನದ ಕ್ರಾಂತಿನ ಕೊರ್ನಂಚಿನ ಅಂಚನೆ ತುಳು ಜನಕ್ಲನ ಮಾನಸೋಡು ಮನಸ್ಸುಡು ಏಪಗುಲ ಮರಪೆರೆ ಆ ಒಂದಿನ ಸಾಧನೆ ಮಲ್ತಿನಂಚಿನ ರಡ್ಡು ಜನ ದಿಗ್ಗಜ ಜನಕ್ಲು ಎನ್ನೊಟ್ಟಿಗುಲೇರು ಅಕ್ಲೇನು ಯಾನು ಎದುಕೊನೊಂದುಲೆ ಕಾರ್ಯಕ್ರಮಗೂ ತೀರ್ಪುಗಾರರಾದ ಬತ್ತಪ್ಪನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ ಬಾಯಿಲ್ ಸರ್ ಇರೆಗೂ ಸ್ವಾಗತ ಸುಸ್ವಾಗತ. ಅಂಚನೆ ಎನ್ನೊಟ್ಟಿಗೆ ಉಪ್ಪುನಂಚಿನ ಅಭಿಮಾನಿಲನ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೇ ಇರೆಗ್ಲ ಸ್ವಾಗತ ಸುಸ್ವಾಗತ. ಅಂದ್ರೆ ಬರೆಯನಿಕ ಮಾತ ಕಾತೊಂದು ಉಪ್ಪುನಂಚಿನ ಪ್ರತಿಭಾ ಪ್ರದರ್ಶನ ಮಲ್ಪೆರೆ ಒಂದು ನಾಟಕ ಬಲೆ ಬುಲಿಪಾಲೆ ಲೇಸದ ಪಂಥದ ಈ ವೇದಿಕೆಗೆ ಸವಾಲನಿಗೆ ತಂದು ಬರಂದುಲೇರು ಆ ತಂಡ ಮಕ್ಕರ್ ಟೀಮ್ ಪುತ್ತೂರು. ಮಾನ್ಸಿ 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 ಆ ಬ್ಯಾಗ್ ಬತ್ತವಲ್ಲ ಲೇಟ್ ಆಣೆಂಕ್ ಹಾ ಬತ್ತೆ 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 ಸರಿ ಬರ್ಪೇನ್ ಅಂದೆ ದಾದಾ ಅವು ಅವೇ ದಾದ ಪನ್ವರ ಅವು ಅನಿಲ್ ನೀನಿ ಹಾಸ್ಪಿಟಲ್ ಎತ್ತ ಪಾರಿತ್ತಲತೆ ಐಕ್ ಈ ಲೆತ ಬೋ ಏನ್ ಅಡೆಂಜಕೇನು ಐಕ ಚೂರು ಕಾಸು ಕಮ್ಮಿ ಕಾಸು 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 ಏಪದುಲ್ಲ ಕಾಸ ನಿನ್ನ ಕಾಂಡೆ ಬೇಲೆ ಬಾರ ಶುರುವಾಂಡಿ ನಿನ್ನ ಕಾಸ ಮುಖ್ಯರ್ನ ಇಜ್ಜಿ ಕಾಸಿಗೆ ಕಾಸು ಎಂಕೊಂಚ ಅನಿಷ್ಟದ ಪುಟ್ಟೊಂದಿನಿ ಬರ್ಪೇನ್ ಬಾಲೆ ಅಮ್ಮ ಅವು ಅವು ದಾಲ್ ಇಚ್ಚಿ ಮಗ ಅವು ಆರ್ಡರ್ ಕಾಸು ಕೇಂದಿತ್ತೆರಿಗೆ ಅವಕ್ಕೆ ಅದಕ್ಕೆ ಬೇಲೆ ಪಾರದ್ದಾನೆ ಎಂದು ನೆರೊಂದಿತ್ತೀನಿ ಆತೆ ನಮಕ್ ಟೆಸ್ಟ್ಗೆ ಪಾರುಂಡತ ಮಗ ಬೇಗ ರೆಡಿ ಆವಡು ಅಮ್ಮ ಏನ್ ರೆಡಿ ಆಯಮ್ಮ ಅಂದತ ರೆಡಿ ಆತಾರ ಅದೀಚು ನಾನ್ಲ ಲಕ್ಕಿಜೆ ಆಗೊಂಜಿ ಕಾಲೇಜ್ ಪಾರಲ್ ನೆನ್ಪಿಜ್ಜಿ ತೋಜೋಡು ಅಮ್ಮ ಇರ್ನ ಬೇನೆ ಅರ್ಥಾಪಣಮ್ಮ ಎಂಕ ಕಣ್ಣಿಜ್ಜಂಡಲ್ಲ ಎಂಕ ಕಣ್ಣಿಜ್ಜಂದ ನಂಗೆ ಗೊತ್ತಾರೇ ಬಲ್ಲಿ ಬಂದು ಈರ ತೋಜವನ ಆ ಮೋಕೆ ಉಂಡತ್ತಮ್ಮ ಅವೆತ್ತೆದ್ರು ದಾಲ ಇಜ್ಜಮ್ಮ ಅಮ್ಮ ಈರೆಗ ಬೇನೆ ಕೊರ್ಪಿನ ಈ ಹಾಲೈನ ಕಣ್ಣು ಎಂಕ ಬೊಚ್ಚಮ್ಮ
ಆಂಡಲ ಒಂಜಿ ಆಸೆ ಅಮ್ಮ ಈ ಕಣ್ಣಾರೆ ಒರ ಈ ಲೋಕನ ತೋಡು ಪಂದು ಆ ಪಚ್ಚೆ ಪಜೀರು ಅವೇತೋ ಬನ್ನಲು ಲಗೆತಮ್ಮ ಏತು ಶೋಕಿಪ್ಪತಮ್ಮ ನಮ್ಮ ಉನುಪಿನ ನುಪ್ಪು ಬೆನ್ನಿ ಬೇಸಾಯ ದೈವಾರಾಧನೆ ತುಳುನಾಡದ ವೈಭವ ಪ್ರಾಣಿ ಪಕ್ಷಿ ಆಹಾ ಇದು ಪೂರ ಕೇನಗನೇ ಈತು ಖುಷಿ ಆಪುಂಡು ಹೊಲ ಕಣ್ಣಾರೆ ತೂಂಡ ಅಮ್ಮ ಆಂಡ ಆ ದೇವರು నేను ಮಾತ ತೂಪಿನ ಬಾಗಿನ ಎಂಕ ಕೊರ್ಜೇರಮ್ಮ ಬಲ್ಲ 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 ಕೆರು ಕೆರು ಅವ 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 ಏ ಈ ವೇಸ್ಟ್ ಮಾರೇ ಸಾವು ಪಾಟು ಪಾಟು ಪೊಲಿ ಏ ಈ ದೂರ ಮಾರೆ ಎದುರು ಅಲ್ಪ ಪೋದು ಬೂರ್ಬನ ಒಲ್ಲ ಕುಲ್ಲು ಮೆಗಿಯ ಗೊತ್ತಾಯ್ತು ಮೆಗಿಯ ಮೂಲ ಮೆಗಿಯ ನಿಕ್ಕಿ ಏತ್ತು ಪಂಪನೆ ಮಾರೆ ಬಲ ಮುಲ್ ಕುಲ್ಲು ಎನ್ನ ಗೇಮ್ಲ ಹಾಲಾಂಡು ದರಿದ್ರ ಪತ್ತಿನ ತೀಚು ದಾದಂಬೆ ನಿನ್ನ ఏ పతుండ్లందు అండ్ అంచెప్ర పనియర బలింది ఏ సల పనోడుండ ఒరి కన్ను తోచంతన కష్ట దాద నిక్కు ಗೊತ್ತುಂಡಾ ಈರ ದಾದೆ ಅಮ್ಮ ಏ ಪತ್ತುಂಡಲ್ಲ ಮಗೆ ಒರಿಯೇ ಪಂಡು ತುಂಬೊಂದು ಇಪ್ಪರತ್ತ ಒರ ಮನಿಪಂದೆ ಕುಳ್ಳುಂಬೆ ಇಂದ ಯಾನ ಏನು ಹಾಸ್ಪಿಟಲ್ ಎತ್ತೋ ಪೋಪೆ ಈ ಕಾಲೇಜ್ ಪೋನಾಗ ಬಾಕ್ಲು ಪಾಡ ನೋಡು ಸರಿ ಕೇಂಡ ಆ ಮೊಬೈಲ್ ಪುಂಟ ಬೇತೆ ದಾಲೇಜಿ ಚೂರು ತಿರ್ತು ಬತ್ತುಂಬೆ ಈರ ದಾದೆ ಗೇಮ್ ಹಾಲ್ ಮಲ್ಪರು ఏ పౌంజి బుద్ధి బర్పున్నా నాకి మగ పోయి నెలా అన్కొండేజి అమ్మ నే అమ్మ దాదా ಗೊತ್ತುಂಡೆ ಏನ ನೆಟ್ ಪ್ಯಾಕ್ ಖಾಲಿ ಆತು ಐಕ ಅಂಚೆಂಕ್ ರೀಚಾರ್ಜ್ ಮಲ್ಪರ ಕಾಸು ಕೊರ್ಲೆ ಓ ಕಾಸಾ ಬಾಲೆ ಇನೇ ఆయన ಟೆಸ್ಟ್ ಗೆ ಮಾತ್ರ ಕಾಸುಲ್ಲ ಇನ ಮಗ ಯಾನಿಕ್ ಪಪ್ಪಡಕ್ಕೆ ಎಂತ ಕೊರ್ಪೆ ಅಂದ ಬುಕ್ಕ ಪಪ್ಪಡಕ್ಕೆ ಎಂತ ಇರೇದಿ ಒಲ್ಲೆ ಹೆಂಗ್ ಕೊರ್ಚಿ ಐಟು ಉಂಡತ ಕೊರ್ಲೆ ಬಾಲೆ ಅವ ಅಮ್ಮ ಅಮ್ಮ ಇಂದೆ ಅಮ್ಮ ಅಮ್ಮ ದಾದ ಮಗ ಇಂದೆ ಇಂದು ಕಾಸು ಈ ಕಾಸು ಪತ್ತಲ್ಲೆಮ್ಮ ಇಂದು ಇರೇನ್ ಕಾನಿ ಕೊರ್ದಿತ್ತಾರದಮ್ಮ ಯಾನ ಖರ್ಚು ಮಲ್ಪಂದೆ ಅಂಚಿನ ದೀದಿತ್ತೆ ಅಮ್ಮ ಆ ಕಾಸು ಆಯಗ ಬೋಡಿಗೆತ್ತಾ ಅವು ಆಯಗನೆ ಇಪ್ಪಡಮ್ಮ ಓ ಕಲುವೆ ಅಮ್ಮ ಇರ ಆಗಣ ಪರ್ಲು ಕಾಸು ಕೊರ್ಪಾರತ ಎಂಕೆ ಮೂಲ ಕಾಸು ಕೊರ್ಪನ ಗ್ಲೇರ್ಲ ಇಜ್ಜಮ್ನಿ ಬಲೆ ಮಗ ಅಂಚಿ ಅಂಚಿ ಎಲ್ಲ ಪಳ್ಳ ಹೆಸಾವು ಬೇಗ ಎಂಚಿನ ಅಲ್ಬನಲ್ಲಿ ಓ ಕಣ್ಣು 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 ಆಗೊಂಜಿ ಕಣ್ಣು ಬುಂಡ ಬೇತೇರೆಗ್ಲ ಕಣ್ಣಿಚ್ಚಿ ಗುರುಡ್ಡಿ ಓಂ ಬಿಯಂಜಿ ಗಡಿ ಗಡಿ ಕಾಲ್ ಮಾರೆ ಓ ಹಲೋ ಪನಿಯಾ ದಾದಾ ಓ ಲೇಟು ಮುಲ್ಪಂಜಿ ಎಮೋಷನಲ್ ಡ್ರಾಮಾ ಅಂತಂಡು ಆ ಡ್ರಾಮಲ್ನ ಸುಧಾರ್ಪಡತ್ತ ಅವು ಬತ್ತೆ ಬತ್ತೆ ಓ ಬತ್ತೆ ಮಾರೆ ಉಂಟು ಮಾನ್ಸಿ ಏ ಮಾನ್ಸಿ ಮಾನ್ಸಿ ಛೇ ಮಲ್ ಓಡೆ ಪೋತಲ್ ಮಲ್ ಮಾನ್ಸಿ ಮಾನ್ಸಿ ಏ ಮಾನ್ಸಿ ಒಳ ತಿರ್ಗೇರಬಹುದು ಪೋಡು ಬರಡಿ ಮಲ್ ಕೇನಂದೆ ಬತ್ತಂದೆ ಓಡೆ ಓಡೆ ಬೋಪಿನಿ ಬಲ್ಲ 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 ಪಡ್ ಈ ದಾದ ಮಾರೆ ಸಾವ್ ಸೈಪುನೆ ನಬೆ ಅಮ್ಮೋಲಲ್ಲಿಯಾ ಅಮ್ಮೋಲೇರ್ ನೆಂಕ ತಾನೆ ಹೋಗ್ತೀವಿ ಯಾನ್ ಇತ್ತ ಕಾಲೇಜ್ ಬರ್ಪಿನ ಬಾಲೆ ಇರ್ ದಾ ಎಂಚ ಚಪ್ಪೆ ಮೊನೆ ಪಾಡ್ದಿನಿ ದಾ ಯಾನ್ ಪಂತನದ ಡಾಕ್ಟರ್ ಪಂತೇರು ನಿಕ ಕಣ್ಣು ಬರ್ಪುಂಡಿಗೆ ಬೇಜಾರ ಅಂತ ನೋಡ್ಚಿ ನಿಜಮ್ಮ ಬಲೆ ಮಗ ಅಮ್ಮ എന്നിട്ട് ಪಪ್ಪಗೆ ಗೊತ್ತಾಂಡ ಭಾರಿ ಖುಷಿಯಾವು ಅತ್ತಮ್ಮ ಅಂತ ಮಗ ಬಾರಿ ಖುಷಿಯಾವು ಬಲೆ ಎಸ್ ದೇ ದೇ ಇರ್ ದಾ ಎಂಚ ಪಿದಾಯ್ಗುಳುದಿನಿ ಯಾಂತಾನೆ ಮುಲ್ಕುಲ್ದಿನ ಅಮ್ಮ ಅಮ್ಮ ಇಲ್ಲದ ಬಾಕಿಲು ಪಾಡದೆ ಪೋತದಿ ದೂರ ತಿರ್ಗಿರ ಹೋಗ್ತೀರಿ ತಿರ್ಗಿರ ಹೋತಲ್ ಮಾಲು ಅದೇ ಗೊಬ್ಬುನು ಪಪ್ಪ ದೂರ ಹೋಗ್ತೀರಿ ಬಾನು ಅವು
ಯಾನ್ ಅರ್ಜೆಂಟ್ ಮರತ್ತೆ ಹೆಚ್ಚಿನ ಮರಪ್ಯ ಹೆಚ್ಚಿನ ಮರಪು ಬೋಬಿಗಳದ ಮರಪಣಿക്ക് ಮರಪ್ಪುಗೆ ಮರಪ್ಪು ಅದು ನೀ ಕಂಚಲ ಕಾಸು ಖರ್ಚು ಮಾಡ್ಬಿಣಿക്ക് ಆ ಸರಿತನೆ ಒರಿ ಉಲ್ಲೇತ ಆ ಖರ್ಚು ಮಲ್ಪು ಅಂಚಲ ದಾಳಿಚ್ಚಿಂದ ಕೊನದು ಬ್ಯಾಂಕ್ ಇಡ್ದಿಲ್ಲ ಎಪ್ಪಗಾನ್ ಲಾಭುಂಡು ಪಪ್ಪ ಮಗದನ್ನು ಗೊತ್ತಿದ್ದೆ ನಾನು ಚಾಂಡ್ ನಾನು ಪನ್ಪೆ ದಾದೆ ಪನ್ಪುಡಿ ಆ ಪನ್ಪೆಗೆ ಪನ್ಪೆ ಆಯ್ ಪನ್ಪೆ ಮಲ್ಕೇನು ವಾಲು ಎಂಕ್ ಬಂಡ್ರ ಬೈದ ಪುರ ಬಲೆ ಮಗ ಅಮ್ಮ ನೇ ಅಮ್ಮ ಓಡಿತಾನೆ ರೇ ಕಜ್ಜಾಯ ಆ ಪೊಪ್ಪ ಪನ್ಪಿನೇಕಲ ಇವ್ರು ಮಲ್ಪನೇಕಲ ಸರಿ ಆತು ಅಮ್ಮ ಏನಡ್ದಾರ ಇರಿಗೆ ಭಾರಿ ಕಷ್ಟ ಅಂಡತಮ್ಮ ಮಾತ ಏನಡ್ದಾರನೆ ಅಮ್ಮ ಅಮ್ಮ ಎಂಕ ಎಂಕ ಕಣ್ಣಿತ್ತುಂಡ ಇರಗೆ ಇಂಚ ಕಷ್ಟ ಕಷ್ಟ ಇತ್ತುಂಡಮ್ಮ ಅಂದು ಮಗ ಈ ಪನ್ನಪುರ ಸತ್ಯನೇ ಆಂಡ ಒರಿ ಕಣ್ಣು ತೋಚನ ಏತು ತೂವಂದುಲ್ಲ ಅಂತ ನಿಕ್ಕ ಗೊತ್ತುಂಡತ್ತ ನಾನ ನಿಕ್ಕೊಲ್ಲ ಕಣ್ಣಿತ್ತುಂಡ ಈಲ ಅಂಚನಿತ್ತು ಎಂದು ಬಾ ಗ್ಯಾರಂಟಿ ಪನು ಅಮ್ಮ ಈ ಪುಟ್ಟನಗನೆ ನಿಕ್ಕ ಕಣ್ಣು ತೋಚಿ ಬಂದು ಆಯ ಪುಟ್ಟಿ ಬುಕ್ಕ ಆಗ ಮೋಕೆ ಕೊರ್ದ ಆಯನ ಮೆರೆಪ್ಪಾಯರು ಎಲ್ಲೆಡು ಬುಳಿತೆ ಬಂದು ಮೊಬೈಲ್ ಕೊರ್ದು ತೆಳಿಪಾಯರು ಉಂಡಿಚೆ ಬಂದು ಮೊಬೈಲ್ ಕೊರ್ದೆ ಉನ್ಪಾಯರು ಪ್ರತಿಯೊಂಚೆಗ್ಲ ಮೊಬೈಲ್ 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 ಇತ್ತಂಚೆ ಮೊಬೈಲ್ ಎತ್ತು ಕೊಡ್ತೇರು ಮೊಬೈಲ್ ಇಚ್ಚಂಟ ಆ ಇಚ್ಚಂಟ ಆ ಮೊಬೈಲ್ ಇಚ್ಚಿ ಈ ಇಂಚ ಆಯ ಅಂಚ ನಾನಂಬೇರ ಅಮ್ಮ ಪುರನ್ನ ಹಣೆ ಬರಹ ಅಮ್ಮ ಹೊರ ಪೋಸೆ ಅಮ್ಮ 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 ಬಲೆ ತಾಗಂಡ ಮಗ ಅಮ್ಮ ತಾಗಂಡ ಬಲೆ ಬೇನೆ ಬುಣ್ಣಮ್ಮ ಅಂಚ ಅಂಚ ಬೇನ ಬಿಲಗ ನೂಕುದು ಪಾಡುಡ್ಚಮ್ಮ ಅಮ್ಮ ಅಮ್ಮ ನೇ ಇರು ಅಂಚಲ ನೂಕುದು ಪಾಡುವಾರಂಡ ಮಲ್ಲ ಮಲ್ಲ ಬುಡ್ಡೆಗ್ಲೆ ತಂದು போது ಅಲ್ಪಡ್ದು ನೂಕುದು ಪಾಡ್ಲೆಮ್ಮ ಅಪ್ಪಗ ಏರಿಗ್ಲ ಕಷ್ಟ ಇಪ್ಪಿದತ್ತಮ್ಮ ಬಾಲೆ ಪುಟ್ಟದಾದಮ್ಮ ನಾನು ಪುಟ್ಟನಗನೆ ಈಗ ಕಣ್ಣು ತೋಜಿಂದಿರೆ ಗೊತ್ತಿತ್ತಂದಮ್ಮ ಅಪ್ಪಗನೆ ಪುಲಾನ್ಲ ಸಾದಿಗೆ ಬುಡ್ದು పోతుంಡ ಏರಿಗ್ಲ ಕಷ್ಟ ಇಜ್ಜಂಡಮ್ಮ ಅಯ್ಯೋ ತಾದಂದು ದೇವರ ತಾಯಿ ಬೋಡದು ಇದು ಕಷ್ಟ ಕೊರೊಂದಿಲ್ಲ ತಾಯಿ ಬೋಡದು ಬಲೆ ಅಮ್ಮ ಬಲೆ ಅಂಚಪುರ ಪನಿಯರ ಬಲ್ಲಿ ಮಗ ಯಾನ ಬೇಟೆ ಏರ್ಲ ಅತ್ತ ಮಗ ಯಾನಿರನ ಪೆದನ ಅಪ್ಪೆ ಮಗ ಪೆದನ ಅಪ್ಪೆಗೆ ತನ್ನ ಚೋಕ್ಲಿ ಎಂಚ ಇತ್ತಿಲ್ಲ ಕಷ್ಟ ಅತ್ತ ಮಗ ಯಾನೆ ಕಡೆ ದಾದನ ಕೋಪಡಂಚ ಮಲ್ತೆ ಯಾನ ಯಾನ ಈ ಬಾಯ್ಟದ ಮಗ ಈರಗ್ಯಾನ ಬೇಚರ ಆಪಿಲೆಕ ಪಾತಿರ್ನಿ ಈ ಕಾಯ್ತದ ಮಗ ನೂಕನಿ ಯಾನ ಯಾನ ಆಗೋದು ಅಮ್ಮ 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 புளிப்படிச்சம்மா ಲಾಲ ನಾನು ಏ ಪಗ್ಲಂಚ ಬನಡೆ ಚಮ್ಮ ಇರಗ ಯಾನ್ ಕಣ್ಣಾದಿಪ್ಪೆ ಏ ದಾದ ಬಂಡಲ ಬೇಜಾರು ಮಲ್ತ ನಡೆ ಮಗ ಚಮ್ಮ ಇರಿ ಎಡ್ಡೆ ಬಾಲೆತ್ತ ಲಕ್ಲೆ ಮಗ ದೇ ಮಗ ಬರ್ತೇನೆ ಲಕ್ಲೆ ಯಾನಿರಗ ಇಷ್ಟವಾದ ತಿಂಡಿ ಮಾಡಿಸ್ಕೊಡ್ತ ಬಲೆ ಬಲೆ ಮೂಜಿ ವರ್ಷದ್ದು ಬೊಕ್ಕ
ಒಂಥರ ತೋಜ್ ದಾದ ಒಂದುಂಟು ಛೇ ಏ ಬಲ್ಲ ಮಾರ್ರೆ ದಾದ ತಾಯಿ ಕನ್ನಡಕ ಛೇ ದಾದಂಡು ಪುರಾ ಮಸ್ಕ್ ಅಯ್ಯೋ ಕಣ್ಣು ಅಮ್ಮ ಪಪ್ಪ ಅಯ್ಯೋ ಛೇ ದಾದನ್ ಮಗ ದಾದನ್ ದಾಯಿ ಬೊಬ್ಬೆ ಹೊಡಂದಿಲ್ಲ ಕಣ್ಣಿಗೆ ಕಜೋವಿನಿ ಬಿಡುದು ತುಳಿ ಹೋಣ ಮಗ ದಾದನ್ ನಿಕ್ ತುಳಿ ತೋಜುಳಿ ಅಂದ್ ತೋಜುಂದು ತೋಜುಂಡು ಮಾನ್ಸಿ ಅಯ್ಯೋ ಮಾನ್ಸಿ ಕಣ್ಣು ದಾದ ಬೊಬ್ಬೆಡ್ಡು ದಾದ ಪೂರ ಪಾತಿರಂದುಲ್ಲೆ ಪೂರ ತೂಲಗಾನ್ ದಾದನ್ ಮಗ ಅಮ್ಮ ದಾದನಪ್ಪ ದಾದನ್ ಮಗ ಕಣ್ಣು ಒಂಥರ ಮಸ್ಕ್ ದಾಯಿಂಚ ಒಂದುಂಡು ಆ ಡಾಕ್ಟರ್ಗೆ ಒಂಜಿ ಫೋನ್ ಮಲ್ಪುಗೆ ನಾನು ಲೆತ್ತಬೋದು ಬರ್ಬೆ ಬಲ ಮಗ ನಾನು ಹಾಸ್ಪಿಟಲ್ ಸರಿ ಬಲ ಬಲ ಬೇಗ ಕಾಲ್ ಹಾಕು ಮಗ ಬಲ ಬಲ ಓದ್ ಬರ್ಬೆ ಗಡಿಬಿಡಿ ಮಲ್ಪೋರ್ಚೀರಿ ಕಾಲ್ ಹಾಕ್ತಾನ ತಿಕೊಂಡು ಒಂದು ನಿಮಿಷ ಕಣ್ಣುಗೋಸ್ಕರ ಒಂಜಿ ಕಿಡ್ನಿನ ಮಾರಿಯೆ ನಾನಾ ಅಮ್ಮ ಅಮ್ಮ ದಾದ ಪಣ್ಣೀರ್ತೆ ಎನ್ನ ಕಣ್ಣುಗೆ ಪಡದೆ ಈರ್ನ ಕಿಡ್ನಿನ ಕೊರಿಯಾರ தாய மேலட பண்டிச்சரு நீனு தாய பண்டிச்சரம்மா ఒక తాత వల్పొడు పను తాత వల్పొడు ತನ್ನ ಜೋಕ್ಲಿನ ಆಸೆನ ಈಡೇರಿಸವನು ಪೆದಿನ ಅಪ್ಪನ ಕರ್ತವ್ಯ ಜೋಕ್ಲಿನ ಆಸೆಗೆ ಬಿಡದು ಈರ್ನ ಬದುಕಿನ ಕತ್ತಲೆಗೆ ಪಾಡೊಂದರ ತಮ್ಮ ಇಜ್ಜಿ ಮಗ ತನ್ನ ಜೋಕ್ಲಿನ ಕಷ್ಟ ಅರ್ದು ಅಪ್ಪನ ಕಷ್ಟ ಮಲ್ಲ ಎತ್ತು ನಿಕ್ಲ ಈ ಪ್ರಪಂಚನ ತೋಡೊಂದು ಆಸೆ ಇಜ್ಜಂಡ ಮಗ ಆನಿ ನಮ್ಮ ಹಾಸ್ಪಿಟಲ್ಗೆ ಹೋದು ಬತ್ತದ ಐದು ಬುಕ್ಕ ಡಾಕ್ಟರ್ ಕಾಲ್ ಮಾಡ್ತಿದ್ದೇರು ಏರೋ ಕಣ್ಣು ದಾನ ಮಲ್ಪಿರಂದು ಬಂಡೇರು ಬೇಗ ಹೊಡನ್ ಬಂಡೇರು ಈಗ ಭಾರಿ ಖುಷಿ ಆಂಡು ಮಗ ನಿಕ್ಕ ಕಣ್ಣು ಬತ್ತಿನತ್ತೇ ಖುಷಿ ಆಂಡು ಅಂಡ ಕಣ್ಣು ದಾನ ಮಲ್ಪಿರಂದು ಆಪರೇಷನ್ಗೆ ಕಾಸು ಆವಡತ್ತ ಎನ್ನಡ ಆತ ಕಾಸು ಹೊಲ್ತುಂಡು ಮಗ ಐಕ್ ಬೋಡಾತಿ ಈ ನಿರ್ಧಾರಕ್ಕೆ ಬತ್ತೆ ಅಂಡ ಈ ವಿಷಯ ನಿನ್ನ ಪಪ್ಪ ಕಾವಡು ಮಿಗ್ಯ ಕಾವಡು ಏರೆಗ್ಲ ಗೊತ್ತಜ್ಜಿ ಬಲೆ ಪಪ್ಪಗ್ಲಾವಡು ಮಿಗ್ಯ ಕಾವಡ್ಲ ಪನ್ನೀರ ಬಲ್ಲಿ ಈ ವಿಷಯನ ಏರೆಗ್ಲ ಪಂಡ್ರ ಬಲ್ಲಿ ಭಾಷಕರು ಆವಮ್ಮ ಪನ್ಪುಜಿ ಬಾಲೆ ಇತ್ತೆ ಮಿಗಿಲ ಕಣ್ಣಂದು ಬಣಂದುಲೆ ಆಂಡ ಏನಡ ಕೊರ್ಪು ನಂಚಿನ ನಾನದ ಆಲ ಇಜ್ಜಿ ಜೀವ ಒಂಜೆ ಇಪ್ಪುನು ಅಮ್ಮ ದಾಯಮ್ಮ ದಾದಾಪುರ ಪಾತಿರುವರು ಆಸ್ಪತ್ರೆಗೆ ಪೋತೇರು ದಾಲ ಆವಂದಮ್ಮ ದೇ ಅಂಚ ಒಂಜಿ ವೇಳೆ ಆ ದಾಲ ಆಂಡಲ ಯಾನುಲ್ಲೆಮ್ಮ ಯಾನು ಬಿಡ್ದು ಪಾಡೆ ದೇ ಇದು ಗುಲ್ಲೆ ಸಮಾಧಾನವಂತಲ್ಲೆಮ್ಮ ಸಮಾಧಾನವಂತಲ್ಲಿ ಬಲೆ ಗಾಡಿದ ಸೌಂಡ್ ಗೆಂಡು ಬತ್ತೇರಾ ಅಂದು ಅಮ್ಮ ಬತ್ತೀರಿ ಬತ್ತಿ ಪಪ್ಪ ಅದ ಮಗ ಯಾ ನನ್ನ ಇಂಚನೇನ ಪಪ್ಪ ಇಜ್ಜಿ ಮಗ ಸರಿಯಾ ಪುಣತ ಪಪ್ಪ ದಾದಾಂಡು ಪಪ್ಪ ಅಮ್ಮ ಡಾಕ್ಟರ್ ದಾದ ಬಂಡೇರಿಯೇ ಡಾಕ್ಟ್ರ್
ಡಾಕ್ಟರ್ ಬಂಡೇರಿ ನಮ್ಮ ಬಾಲೆಗೆ ಎಲ್ಲಿರ್ದೆ ಮೊಬೈಲ್ ಕೊಡ್ದು ಆನ ಕಣ್ಣ ದೃಷ್ಟಿ ಮಂದಾತನಿಗೆ ಆಕಿ ಬೇಜಾರ್ ಮಲ್ಪೊಚ್ಚಿ ಡಾಕ್ಟರ್ ಬಂಡೇರಿ ಸರಿ ಮಲ್ತು ಕೊರ್ಪೆ ಬಂಡೇರಿ ದೇವರೇ ಒಂಜಿ ಕೈಟಿ ಕೊರ್ತು ನಾನೊಂಜಿ ಕೈಟಿ ಗೆದ್ದನಂತಲ್ಲ ಅತ್ತ ಆಕಿ ಈ ದಾಯಿ ಬೊಬ್ಬೆ ಮಾಡುವ ಅಮ್ಮ ಪಪ್ಪ ತಾತ ಮಗ ಏನ್ ತಪ್ಪು ಮಾಡ್ತೆ ಈ ತಪ್ಪು ಮಾಡ್ತಿದ್ದ ಮಗ ತಪ್ಪು ಮಾಡ್ತೀನಿ ಯಾರು ತಪ್ಪಿಜ್ಜಿ ನಿಗಲ ಹೋಲ ತಪ್ಪಿಜ್ಜಿ ಒರಿ ಕಣ್ಣು ತೋ ಜನ್ನೇನ ಬೆಲೆದಾದ ಪಂತ ಗೊತ್ತಿಜ್ಜಂದೆ ಯಾನ್ ಎನ್ನ ಸ್ವಂತ ಅನ್ನಗೆ ಮಕ್ಕರ್ ಮಲ್ತು ತೆಳ್ತೊಂದಿತ್ತೆ ಎಂಕ ಆ ದೇವರು ಸರಿಯಾಯಿನ ಶಿಕ್ಷೆ ಕೊರಿಯರು ಅಮ್ಮ ಪಪ್ಪ ನಿಗಲಾನಿ ಪನಂತರ ಮೊಬೈಲ್ ಜಾಸ್ತಿ ಯೂಸ್ ಮಲ್ಪೊಚ್ಚಿ ಮಗ ಮಲ್ಪೊಚ್ಚಿ ಯಾನ್ ಹಾಂಡಲ್ಲ ಅವೇನಕ್ಕೆ ಏನಂದೆ ಇಡೀ ದಿನ ಮೊಬೈಲ್ ದೇ ಬೂರಂತೆ ಎಂಕ್ ಪ್ರಾಯೋಗ ಬಂದಾಗ ಡಾಕ್ಟರ್ ಅಮ್ಮ ಕಣ್ಣು ತೋಜಿ ಪಂದಿಲ್ಲ ತೊಬೋಯರು ಅಲ್ಲಿ ಡಾಕ್ಟರ್ಲ ಪಂಡೇರು ಪಪ್ಪ ಮೊಬೈಲ್ ಯೂಸ್ ಮಲ್ಪೊಚ್ಚಿಂದು ಅಂಡ ಯಾನವೆಲ್ಲ ಒಯ್ಕಲ ಲೆಕ್ಕೋಗ ಮಾಡ್ಚಿ ಇನ್ನು ಯಾವೇತ ಪ್ರತಿಫಲವಾದ ಎಂಕ್ ಎನ್ನ ರಡ್ಡು ಕಣ್ಣಲ ತೋಜೊಂದಿಚ್ಚಿ ಅಮ್ಮ ಪಪ್ಪ ತುಲೆ ಎನ್ನ ಕೈ ತುಲೆ ಎಂಕ್ ಎಂಕ್ ಮೊಬೈಲ್ ಮಾಡು ಎಂಕ್ ಮೊಬೈಲ್ ಇಜ್ಜಲೆ ಬದುಕಿರ ಸಾಧ್ಯ ಸಮಾಧಾನ ಮೆಂಟಲ್ ಸಮಾಧಾನ ಮಾಡ್ಬು ಮನ್ಸಿ ಮಗಕ್ಕೆ ಮಾತಾಡ ಅಣ್ಣ ಮಸ್ತ್ ಮಕ್ಕರ್ ಮಲ್ತದೆ ಏನನ್ನು ಮಾಪು ಮಲ್ಪನ್ನ ಏನನ್ನು ಮಾಪು ಮಲ್ಪು ನನ್ನ ತುಂಬಿಸು ಯಾನು ನಿನ್ನಲೆ ಕೊನೆ ಈ ಪ್ರಪಂಚನು ತೂವಲಿಯತ್ತ ಇಚ್ಚದಾದಿನಟ್ಟು ಮೊಬೈಲ್ ಪಂಪಿಲೋ ಕೊಡು ಮುರ್ಬುದು ಸಂಬಂಧಗಿತ್ತಿನ ಬೆಲೆನೆ ಇಚ್ಚಂತಿಲೆ ಕಾತ ನರಮಾಣಿಲೆಗೆ ಮಾತ್ರ ಆತ ಇಡೀ ಜೀವ ಸಂಕುಲಗೆ ಈ ಮೊಬೈಲ್ ಪಂಚಿ ಮಾರಕ ಆತ ಉದಾಹರಣೆ ಏತೋಲ್ಲ ಅಂಚಾದ ಪನೊಂದುಲ ಮೊಬೈಲ್ ಜೀವನ ಆತ ಮೊಬೈಲ್ ಮಾತೆಲ್ಲ ತೂವಲಿ ಮಾತೆಲ್ಲ ಮೊಬೈಲ್ ಡೇ ತೂವೊಂದಿತ್ತಿನ ಕಣ್ಣೆತ್ತಿನ ಈ ಮಲ್ಲ ಕುರುಡಿ ಕೆಬಿಕೇನು ನಯಲ ಮಲ್ಲ ಪುಟ್ಟೆ ಮೊಬೈಲ್ ಪಂಪಿನ ಮಾರಿಡ್ದು ನಮ್ಮ ಚೋಕ್ಲೇನು ನಮನೆ ಕಾಪು ಆತೆ ಅತ್ತೆ ಈ ಜಗತ್ತೆಲ್ಲ ನಮನೆ ಕಾಪು ಇಂದು ಈ ಮಕ್ಕರ್ ತಂಡದ ಕಳಕಳಿ. ಎಸ್ ಇನ್ನಿತ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ಮಕ್ಕರ್ ಟೀಮ್ ಪುತ್ತೂರು ದಕ್ಕಲ್ನ ಪರ್ಫಾರ್ಮೆನ್ಸ್ ತುನಗ ಎಂಕ್ ಒಂಜಿ ಪಾತ್ರ ನೆನಪಾಪನ್ ಬಂದುಲೆ ದುಂಬು ನಮ್ಮ ಹಿರಿಯರು ಕಾಂಡ ಲಕ್ಕಿ ಲಕ್ಕನೆ ತೂಂದಿತ್ತೇರು ಬೊಟ್ಟು ಮಜಲು ಬೈಲು ಆಂಡ ಇನಿ ನಮ್ಮ ಜವಣೇರು ಜೋಕುಲು ಕಾಂಡ ಲೆಕ್ಕ ಲೆಕ್ಕನೆ ತೂಂದುಲೇರು ಮೊಬೈಲ್ ಅಂಚಿನ ಅದ್ಭುತವಾದ ಸಂದೇಶನ ಕೊಡ್ತಾರೆ ಇನಿ
ಜೋಕ್ಲೆಗ್ ಕೊಂಡಾಟ ಮಲ್ಪೆರೆ ಜೋಕ್ಲೇನು ಮಾನಯರ ನಮ್ಮ ಮೊಬೈಲ್ನೇ ಬಳಕೆ ಮಲ್ತಂದಿಲ್ಲ ಅಂಡ ಮೊಬೈಲ್ ಆಪಿನಂಚಿನ ದುಷ್ಪರಿಣಾಮ ಎಂಚಿನವು ಪನ್ನಗ ಅವಿನ ತೂವೊಡು ಅಂಡ ನಿಖಲ ಪರ್ಫಾರ್ಮೆನ್ಸ್ ತೂವೊಡು ನಮ್ಮ ಒಟ್ಟಿಗೊಪ್ಪುನಂಚಿನ ರಡ್ಡು ಜನ ತೀರ್ಪುಗಾರನಾಗಲಿ ಇತ್ತೆ ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ರಡ್ಡು ಪಾತ್ರವನ್ನು ಪನ್ಪಿರು ದಯಮಲ್ತದು ದೇವದಾಸ್ ಕಾಪಿಕಾಡು ಸರ್ ಪಲ್ನೆ ಇರ್ನ ಅಭಿಪ್ರಾಯ. ಕಲಾವಿದರಿಗೆ ನಮಸ್ಕಾರ. ಮಕ್ಕರ್ ತಂಡ ಮೊಬೈಲ್ ಮಕ್ಕರ ತಂದು ತೋಚ್ಬಾರ್ದು ಮೊಬೈಲ್ ಮಕ್ಕರ್ ಗೊಬ್ಬರ ಬಲ್ಲಿ ಎಡ್ಡೆ ಸಂದೇಶ ಇತ್ತೆ ಇನಿ ಪುಟ್ಟಿನ ಎಲ್ಲೆಲ್ಲೇ ಜೋಕಲ್ನ ಕಟ್ಲ ಮೊಬೈಲ್ ಸೆಲ್ಫಿ ಅವು ಒಂದು ತಿರ್ಗೊಂದೆಪ್ಪುಂಡು ಆಯ್ತಾ ದುಷ್ಪರಿಣಾಮನು ಬಾರಿ ಪೊರ್ಲು ತೋಚ್ಪಾಯರು ಮಾತೇನ ಆ್ಯಕ್ಟೆಲ್ಲ ಶೋಕ ಆಯ್ತು ಸುಷ್ಮಿತಾ ಈರು ಬಾರಿ ಲೈಕ್ ಮಲ್ಲಾರು ದಯ ಬಂದಾಗ ಮಲ್ಲ ಪಾತ್ರ ಆತ ಮೂಜಿ ಪಾತ್ರನ ಮ್ಯಾನೇಜ್ ಮಲ್ತೊಂದು ಆ ಪಾತ್ರ ಪೋತನು ಐತ ಒಟ್ಟಿಗೂ ಇನ್ನ ಉಚ್ಚಾರ ಡೈಲಾಗ್ ಡೆಲಿವರಿ ಮಲ್ಪನ ಸ್ಟೈಲ್ ಬೊಕ್ಕ ಆ ಇನ್ವಾಲ್ವ್ಮೆಂಟ್ ಒಂದು ಪೂರ ಪರ್ಫೆಕ್ಟ್ ಆದಿತ್ತು ಭಾರಿ ಖುಷಿ ಹಣ್ಣು ಅದೆಲ್ಲ ಸುಲಭದ ಬೆಲೆ ಎತ್ತವು ಮಸ್ತ್ ಇನ್ವಾಲ್ವ್ಮೆಂಟ್ ಬೋರ್ಡ್ ಐಕ್ ಜೋಕೊಳ್ಡ ಪಾತೆರ್ನ ಗಾವಡು ಎಲ್ಲಿ ಮಗೆ ಕಣ್ಣು ತೋಜಂದಿನ ಮಗೆ ಅರ್ನ ವೇರಿಯೇಷನ್ ಪಾತೆರ್ನ ರೀತಿ ಭಾರಿ ಎಡ್ಡೆ ಫೀಲಿಂಗ್ ಮಾತ ಲಾಯ್ಕ್ ಇತ್ತು ನಾ ಇರುವೆನ ಸಂಭಾಷಣೆ ಎಡ್ಡೆ ಇತ್ತು ಬೊಕ್ಕ ಪಪ್ಪ ಪಾಡ್ನಾರು ಒಂತೆ ಶೌಟಿಂಗ್ ಇತ್ತು ಆತು ಜೋರು ಶೌಟಿಂಗ್ ಬೊಡ್ಚಿಯಪ್ಪ ನೆಕ್ಸ್ಟ್ ಡೈಲಾಗ್ ಪಾತೆರ್ನಾಗ ಕರ್ಕಶ ಹಾಪಿಲೇಕ ಬೊಡ್ಚಿ ಬೊಕ್ಕ ಲಾಸ್ಟ್ಗೆ ಮೊಬೈಲ್ದ ಸಂದೇಶ ಕೊರ್ಪನಾರು ಸಾಯಿ ದೀಕ್ಷಿತ್ ಎಡ್ಡೆ ಮಲ್ದಾರು ಮೊಬೈಲ್ದ ದುಷ್ಪರಿಣಾಮನು ಬಾರಿ ಜನಕ್ಲಿಗೆ ಅರ್ಥಾಪಿಲೆಕ ತೆರ್ಪದಾರೆ ಎಡ್ ಆ್ಯಕ್ಟ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಮಾಸ್ಟರ್ ಎಂದು ಪನ್ನೊಂದು ಬಲೆ ಇತ್ತಕ್ಕೇನುಗ ನಿಖಲ್ನ ಪರ್ಫಾರ್ಮೆನ್ಸ್ ಎಂಚೈತನ ಪನ್ಪಿನೇನು ಸನ್ಮಾನ್ಯ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಲು ಬಯಲು ಸರ್ಡ ಪಲ್ಲೆ ಅಣ್ಣ ನಮಸ್ಕಾರ. ಮಕ್ಕರ್ ಟೀಮ್ ಬುಲಿಪಾವನಂಚಿ ಬಕ್ಕರ್ ದಿಯಾರನಿಗಳು ಮಾತೃ ವಾತ್ಸಲ್ಯ ನಾನೊಂಜಿ ಯಾಂತ್ರೀಕೃತ ಜೀವನಡು ಮೊಬೈಲ್ ಏತ್ ಪೂರಕ ಆತೆ ಮಾರಕಲಾದುಂಡು ಅತಿ ಆಂಡ ಅಮೃತಲ ವಿಷ ಹಾಕೊಂಡಿಗೆ ಅಂಚೆನೆ ಮೊಬೈಲ್ ಪೂರಕವಾದ ಬಳಕೆ ಮಲ್ತನ ತೊಂದರೆ ಅತಿ ಆದ ಬೋಂಡ ಅಮೃತಲ ವಿಷ ಹಾಕೊಂಡು ಅಂಚೆ ಅಂಚಿನ ಒಂಜಿ ಸಂದೇಶನ ತವಲ ಈ ಕೊಡ್ತಾರೆ ಪೂರೆಲ್ಲ ಅಭಿನಯ ಎಡ್ಡೆ ಮಲ್ದಾರೆ ಸ್ಪೆಷಲಿ ಅಪ್ಪೆನ ಪಾತ್ರ ಸುಷ್ಮಿತಾ ಒಂಜಿ ಮನಸ್ಸದ ರಡ್ಡು ಜೋಕುಲ ನಡುಟು ಒಂಜಿ ಕಣ್ಣು ಕಳೆ ಒಂದಿನ ಮಗೆ ಅಂಚಿನ ದಿಕ್ಕು ತತ್ತಿದಿನ ಮಗನ ನಡುಟು ಪಾತೆರಕ್ಕೆ ಒಂದಿನ ಕಂಡನ ನಡುಟು ಒತ್ತಡ ತತ್ತದ ಮನಸ್ಸದ ಒತ್ತಡದ ಮಿತ್ತ ಮನಸ್ಸದ ಸಮತೋಲನ ತಪ್ಪುನಾಗ ಅಪ್ಪಗವರ ಇರು ಕಣ್ಣು ತೋಜಂದಿನ ಎಲ್ಲ ಜೋರ್ಡು ಪಾತಿರುವರು ಕೋಪಡ್ ಕೂಡಲೇ ಆ ತಪ್ಪು ಗೊತ್ತಾದ ಚೇಂಜ್ ಆ ಪರ್ಫಾರ್ಮೆನ್ಸ್ ಚೇಂಜ್ ಮಲ್ತು ಕೊಡ್ತೀನಿ ಅದ್ಭುತವಾದಿತ್ತು ಅಖೇರಿಗೆ ಸಾಯಿ ದೀಕ್ಷಿತ್ ಆ ಮೊಬೈಲ್ದ ಅಡಿಕ್ಟ್ ಆತಿನ ಒಂದು ಮಲ್ಪನಾಗಲ್ಲ ಪೊರ್ಲು ಬೈದನು ಬೊಕ್ಕ ಎಲ್ಲಿಯ ಕಣ್ಣು ತೋಜಂದಿನ ಪಾತ್ರಲ್ಲ ಕಣ್ಣನ್ನ ಪಾತ್ರಲ್ಲ ಎಡ್ಡೆ ಬೈದನೆ ಕಾಪಿ ಕಾಡ್ರು ಪಂಡ್ಲೆಕ್ಕನೆ ಒಂತೆ ಶೌಟಿಂಗ್ ಕಮ್ಮಿ ಮಲ್ಪಲೆ ಒಂಚು ಮೆಲ್ಲ ಪಾತಿರ್ದೆ ವಿಲನ್ ಲಾವಲಿ ಯಾನಂಚೇನೆ ಒಳ್ಳೆ ಮೆಲ್ಲ ಪಾತಿರ್ದೆ ವಿಲನ್ ಆದ ಬ್ಯಾಂಚ ಅಂಚ ಎಡ್ಡೆ ಮಕ್ಕರ್ದಕ್ಕಲ್ಲ ಒಂಜಿ ಎಡ್ಡೆ ಬಕ್ಕರಂದು ಬಂತ ಅಭಿನಂದನ್. ಬಾರಿ ಪೊರ್ಲು ವಿಜಯಣ್ಣ ಎಡ್ಡೆ ಪೊರ್ಲದ ಪಾತ್ರನ ಕೊರಿಯರು ಆ ಬಕ್ಕರ್ ದೀಪಿನವು ನನ್ನ ಬರ್ಪಿನಂಚಿನ ಪರ್ಫಾರ್ಮೆನ್ಸ್ ಎತ್ತರಿಗೂ ಎರಡು ಪನ್ಪಿನಂಚಿನ ಶುಭಾಶಯನ ಪನ್ನದು ನೀಕ್ಲೆಗೆ ಮಾತೆಯನ್ನು ಪನ್ನದುಲೆ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ವೆರಿ ಮಚ್. ಬಂದುಲೆ ಇನ್ನಿತ ಲೇಸಿಗೆ ಇನ್ನಿತ ಪಂತಗು ಒತ್ತು ಸಹಕಾರವನ್ನು ಕೊಡ್ತೇವೆ ಈ ಸಂಸ್ಥೆಗೆ ಎಂಕನ ಸೋಲ್ಮೇಲೆ ಸಂದಾಯ ಮಲ್ತಂದುಲ್ಲ BA ಪ್ಲೈವುಡ್, ಅಮೃತ್ ನೋನಿ, ಅರುಣ ಮಸಾಲ, ಭಾರ್ಗವ ಎಂಟರ್ಪ್ರೈಸಸ್, ರೇಮಂಡ್ ಶಾಪ್ ಮಕ್ಕಳಿಗೆ ಮಾತ್ರೆಗಳ ಸೋಲ್ಮೇಲೆ ಸಂದಾಯ ಮಲ್ತಂದಲ್ಲ ಅಂಚನೆ ಇನಿ ಬೈದಿನಂಚಿನ ಕಲಾವಿದರನ್ನ ಪರ್ಫಾರ್ಮೆನ್ಸನ್ನು ತುದು ಆಕ್ಲೆಗೆ ಎಡ್ಡೆ ಸಲಹೆಯನ್ನು ಕೊರದು ದುಂಬು ಪೋಪಿನಂಚಿನ ಪ್ರೋತ್ಸಾಹ ಕೊರನಂಚಿನ ನಮ್ಮ ಇರುಬೇರು ದಿಗ್ಗಜರನಕ್ಲು ತೀರ್ಪುಗಾರನಕ್ಲೆಗಳ ಮೋಕೆದ ಸೋಲ್ಮೇಲೇನು ಸಂದಾಯ ಮಲ್ತಂದಲ್ಲ ಅಂಚನೆ ನಿಕಲ್ನ ಮನಸ್ಸಿಗೂ ಖುಷಿ ಕೊರದು ಐತೊಟ್ಟಿಗೆ ರಂಜನೆ ಕೊರ್ರೆ ಕಾರಣ ಏನಂಚಿನ ಇನಿತ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೋಲ್ಮೇಲನ್ನು ಸಂದಾಯ ಮಲ್ತಂದಲ್ಲ ಆಂಡ ಒಂದು ಮಾತ ಸಾಧ್ಯಾಪಿನಿ ನಿಖಲ್ ಈ ಕಾರ್ಯಕ್ರಮ ತೂಪಿ ನಡೆದು ಅಂಚಾದು ನಮ್ಮ ಟಿವಿದ ಮುಖಾಂತರ ಈ ಕಾರ್ಯಕ್ರಮ ತೂಪಿನಂಚಿನ ನಿಕ್ಲೆಗ್ ಮಲ್ಲ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆ ಇಡೆಗೆ ಮುಗಿತೊಂದು ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ನನಾತ್ ರಂಜನೆ ನನಾತ್ ಸಂದೇಶ ನಮಕ್ ತಿಕ್ಕುಂಡ ಪನ್ಪಿನೇನು ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.